ಈ ಒಂದು ಪ್ರೀತಿಪೂರ್ವಕ ಈ ಕಮಿಷನ್ ಕಾಶೀಶ್ವರನ ಮನೆ ಇಲ್ಲಿದ ಓಕೆ ಬಂದು ಮಾತ್ರ ಉಡಲಿಂದ ಸ್ವಾಗತ ಮಾಡ್ತಿದ್ದೆ ಅಜ್ಜೇರಿ ಈಗ ಬಂಟರಿ ಆನೆ ನಾವಲ ಸಂಘ ಬೆಳ್ತಂಗಡಿ ಅಂಜೇರಿ ಉಜಿರೆ ವಲಯ ಬಂಟರ ಸಂಘ ನಿಂದ ಅಂಜೇರಿ ಗ್ರಾಮ ಸಮಿತಿ ಮುಂದಾದಿದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಭಕ್ತರಿಗೆ ಮಾತುಗಳನ್ನ ಎದುಕೊಳ್ಳಲು ಇಕ್ಕೆ ಶುರುಗಾದ ಕಾಶೀಶ್ವರನ ನಿನ್ನ ಶ್ರೀಮತಿ ಸುಂದರಿಯಮ್ಮ ಈಗಿನ ಯಜಮಾನ್ಕಾಯಿನ ಸುಂದರಿಯಮ್ಮ ನಿನ್ನ ಉದ್ಘಾಟನೆ ಮಾಡಿಕೊಂಡು ಪಡೆದು ಆಡ ವಿನಂತಿ ಮಾಡ್ತಿಲ್ಲ ದಯಮಂತ್ ಕಾಶಿಯಮ್ಮ ಅಂಜೇರಿ ಆರ್ನ ಜೋಕುಳು ಮಾತೆಲ್ಲ ಈ ಒಂದು ನಮ್ಮ ಇದರ ಎದುರು ಬಂದದಲ್ಲಿ ಅನಾವರಣ ಕೂಡ ಪಡೆದು ವಿನಂತಿ ಮಾಡ್ತಿದ್ದಾರೆ. ಅಧ್ಯಕ್ಷರು ಬೇರೆ ಸಂದೀಪ್ ಶೆಟ್ಟಿ ನಾಗಣ್ಣ ಬೇರೆ ಸಾಲಪಾಠ ಮಾನದಿಗೆ ಮಾಡಿಕೊಳ್ತಾ ಅಂತೆಯೇ ಅಜಿತ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರು ವಿಜಯ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಬೆಳ್ತಂಗಡಿ ಬೇರೆ ಡಾಕ್ಟರ್ ಬಿ ಎ ಕುಮಾರ ಹೆಗ್ಡೆ ನಿವೃತ್ತ ಪ್ರಾಂಶುಪಾಲರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಉಜಿರೆ ಬೇರೆ ಪ್ರಕಾಶ್ ಶೆಟ್ಟಿ ನಚ್ಚ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಉಜಿರೆ ಗ್ರಾಮ ಪಂಚಾಯತ್ ಪ್ರಕಾಶ್ ಶೆಟ್ಟಿ ನಚ್ಚ ಬೇರೆ ಶಾರದಾ ಮಾನದಿಗೆ ಮಲ್ಕೊಡಬಲ್ಲ ರಾಜು ಶೆಟ್ಟಿ ಬೆಂಗೆತ್ತಾರು ಕಾರ್ಯನಿರ್ವಹಣಾಧಿಕಾರಿ ಅಬ್ಬರ್ ಸೊಸೈಟಿ ಉಜಿರೆ ಬೇರೆ ಮಹಿಳಾ ಭಟ್ಟ ಸಂಘದ ಅಧ್ಯಕ್ಷರು ಬೇರೆಲ್ಲ ಜಯಲಕ್ಷ್ಮಿ ಬೇರೆಲ್ಲ ಸಾಲುಪಾಠ ಮಾನದಿಗೆ ಮಲ್ಕೊಡು ಪಟ್ಟದ ಕೇರಳದಲ್ಲ ಭಟ್ಟ ಸಂಘದ ಕೋಶಾಧಿಕಾರಿಯಾದ ವಸಂತ್ ಶೆಟ್ಟಿ ಶ್ರದ್ಧಾ ಬೇರೆ ಸಾಲುಪಾಠ ಮಾನದಿಗೆ ಮಲ್ಕೊಡು ಪಂಡದ ಸುದೀಪ್ ಶೆಟ್ಟಿ ನಾಗಣ್ಣ ಬೇರೆ ಕೇರಳದಲ್ಲ ಪ್ರತೀಕ್ ಧ್ವಜ ಬೇರೆ ಸಾಲುಪಾಠ ಮಾನದಿಗೆ ಮಲ್ಕೊಡು ಪಂಡ ಕೇರಳದಲ್ಲ ಅಧ್ಯಕ್ಷರು ಯುವ ಭಟ್ಟ ಸಂಘ ಪ್ರತೀಕ್ ಶೆಟ್ಟಿ ಧ್ವಜ ಭಟ್ಟ ಸಂಘದ ಕಾರ್ಯದರ್ಶಿಯಾದ ಸುರೇಶ್ ಶೆಟ್ಟಿ ಬೇರೆಗಳ ಸಾಲದ ಮಾನದಿಗೆ ಮಲ್ಕೊಡು ಉದ್ಘಾಟನೆ ಮಾಡಿಕೊಂಡು ಬರೆದು ಮಾನವತೆಯ ಪರವಾದ ಗುರುಹಿರಿಯರ ಪರವಾದ ಪ್ರೀತಿಪೂರ್ವಕ ಕೆಲವೊಂದಿದೆ ನಾಮಫಲಕ ಅನಾವರಣ ಮಾಡಿಕೊಂಡು ಬರೆದು ವಿನಂತಿ ಬರ್ತದೆ. ಬೆಳ್ತಂಗಡಿ ಬಂಟರಿ ಆನೆ ನಾಡೋರ ಸಂಘ ಅಂಜೇರಿ ಉಜಿರೆ ವಲಯ ಅಂಜೇರಿ ಮುಂಡಾಜ ಗ್ರಾಮ ಸಂಘ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಮಾತ್ರ ಸೇರಿದು ಅಂಜೇರಿ ಕಾಶಿಯನ್ನು ಸುಂದರಿಯಮ್ಮ ಉದ್ಘಾಟನೆ ಮಾಡ್ತಾರೆ. ಮತ್ತೆ ಇಲ್ಲದ ಯಜಮಾನರಿಗೆ ಇಲ್ಲದ ಕೀನ್ ಹಸ್ತಾಂತರ ಮಾಡ್ಕೊಂಡು ಬಂದು ತಾಲೂಕದ ಮತ್ತು ಹಿರಿಯರ ಈಗ ಪ್ರಾರ್ಥನೆ ಮಾಡ್ತದಲ್ಲ ದಯಮಂತದ ರಮೇಶ್ ಅಣ್ಣಿ ಅಂಜೇರಿ ಆರ್ನ ಧರ್ಮ ಬಗ್ಗೆ ಜೋಗರು ಕೀನ್ ನೀವು ಸ್ವೀಕಾರ ಮಾಡ್ಕೊಂಡು ಪಡೆದು ಇಲ್ಲಿ ಹಸ್ತಾಂತರ ಮಾಡ್ಕೊಂಡು ಪಡೆದು ಇರುತ್ತಾರೆ. ಈಗ ಮಾತೆಗಳ ಸುಖ ಸಂಪತ್ತು ಆಯುಷ ಆರೋಗ್ಯ ಭಾಗ್ಯ ಪಡೆದು ಎರಡು ಸೇರಿದ ಮಾತ ಗುರಿಯಿನ ಪರವಾಗಿ ಈಗ ಆಶೀರ್ವಾದ ಮಾಡ್ತದಲ್ಲ ದಯಮಂತದ ಈ ನಡೆ ಬೆಳ್ತಂಗಡಿ ತಾಲೂಕು ಬಂಟರಿ ಆನೆ ನಾಡವರ ಸಂಘದ ಮಾರ್ಗದರ್ಶಕರಾಯಿನಂಚಿತ್ತಿನ ಸನ್ಮಾನ್ಯ ಶಶಿಧರ ಶೆಟ್ಟಿ ಬರೋಡ ಮೇರಿನೊಂಜಿ ಕನಸಿತ್ತು. ಆ ಕನಸು ಆರ್ನ ಮಾತೃಶ್ರೀ ಕಾಶಿಯಮ್ಮ ಸ್ವರ್ಗಸ್ಥರಾಯನಂಚಿತ್ತಿನ ಪೊರ್ತುಡು ಆರು ಈ ತಾಲೂಕುಡು ನಮ್ಮ ಬಂಟ ಸಮಾಜದ ಏರ್ಲ ಬಡಪತ್ತದಕ್ಲಿ ಇಲ್ಲು ಕಟ್ಟಬೇರಂದಾಂಡ ಎನ್ನ ತೀರ್ಪೋಯಿನ ಅಮ್ಮನ ಪುದರಡು ಒಂಜಿ 2 ಲಕ್ಷ ರೂಪಾಯಿನ ಕೊರ್ದು ಕಾಶಿ ಸದನ ಪಂಪುನಂಚಿತ್ತಿನ ಇಲ್ಲಿನ ಕಟ್ಟದು ಲೋಕಾರ್ಪಣೆ ಮಲ್ಪೆರೆಗೆ ಆರೊಂಜಿ ಮಲ್ಲ ಮನಸ್ಸು ಮಲ್ತೇರು. ಆ ನಿಟ್ಟಿಡು ಪ್ರಾರಂಭದ ಹಂತೋಡು ಈ ತಾಲೂಕದ ಬಂಟರಾನೆ ನಾಡವರ ಸಂಘದ ವ್ಯಾಪ್ತಿ ರೂಪುನಂಚಿತ್ತಿನ ಒರಂಬ ವಲಯಲಿಡು ಒಂಜೊಂಜಿ ವಲಯಗೆ ಒಂಜೊಂಜಿ ಇಲ್ಲಿನ ಬಡ ಜನಕ್ಕಳಿಗೆ ಕೊರ್ಪುನಂಚಿತ್ತಿನ ಒಂಜಿ ತೀರ್ಮಾನ ಆಯ ಪ್ರಕಾರ ಇನಿಕ್ ಸುಮಾರು 3 ವಲಯದ ಇಲ್ಲು ಇತ್ತೇನೆ ಅಂತಿಮ ಹಂತಡು ಆವೊಂದು ಆ ವಿಭಾಗಡು ಇನಿ ಉಜಿರೆ ವಲಯದ ಮುಂಡಾಜೆ ವ್ಯಾಪ್ತಿ ಬರ್ಪುನಂಚಿತ್ತಿನ ಶ್ರೀಮತಿ ರಮೇಶ್ ಶೆಟ್ರು ಮೆಕ್ಲೆಗೆ ಒಂಜಿ ಇಲ್ಲಿನ ಕಟ್ಟದು ಕೊರಡು ಪಂಪುನಂಚಿತ್ತಿನ ಈ ಉಜಿರೆ ವಲಯದಕ್ಕಲ ಅಂಚನೆ ಮುಂಡಾಜೆ ಗ್ರಾಮ ಸಮಿತಿ ದಕ್ಕಲಿನ ನಿರ್ಧಾರದ ಲೆಕ್ಕನೆ ಇನಿ ಒಂಜಿ ಪೊರ್ಲುದ ಇಲ್ಲದ ನಿರ್ಮಾಣ ಆದು ಇನಿ ಸಾಮೂಹಿಕ ಗಣಹೋಮದ ಮೂಲಕ ಐನ ಅಕ್ಕಲಿಗೆ ಬುಡ್ದು ಕೊರ್ಪುನಂಚಿತ್ತಿನ ಕಾರ್ಯಕ್ರಮ ಬಹುಶಃ ಆ ಸಸ್ಯಣ್ಣನ ಕನಸದ ಲೆಕ್ಕನೆ ಇನಿ ತಾಲೂಕು ಒಮ್ಮೆ ಏರು ಒಂಜಿ ಸರಿಯಾಯಿನ ಇಲ್ಲದ ವ್ಯವಸ್ಥೆ ಇಜ್ಜಂದ ನಕಲಿ ವಾಸ್ತವ್ಯದ ಇಲ್ಲು ಕಟ್ಟರೆ ತಾಕತ್ತು ದಾಂತಿನಂಚಿತ್ತಿನ
ಬಡ ಕುಟುಂಬದಕ್ಲಿನ್ನು ಗುರುತಿಸದು ಅಕ್ಲೆಗೆ ಒಂಜಿ ಸರಿಯಾಯಿನ ಪೊರ್ಲುದ ಇಲ್ಲನ್ನು ಕೊರ್ದು ಕಟ್ಟಾದು ಕೊರ್ದು ಅಕ್ಲೆಲ್ಲ ಒಂಜಿ ಮಾತೆರ್ಲೆಕನೆ ಸಮಾಜೋಡು ಬದುಕುನಂಚಿತ್ತಿನ ಒಂಜಿ ಅವಕಾಶ ಮಲ್ಪೆರೆ ಇನಿ ಆ ಶಶಿಧರ ಶೆಟ್ಟರ್ನ ನಿರ್ಧಾರದ ಮೂಲಕ ವಾತು ಬಹುಶಃ ಇನಿ ಇಲ್ಲು ನಿರ್ಮಾಣ ಸುಮಾರು ನಂಗೆ ತೂನಗನೆ ಅಂದಾಜಾಪುಂಡು ಸುಮಾರು 17-16 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದು ಎಂಕ್ಲೆಗ್ ಈ ಜೀವನೋಡು ಎಂಕ್ಲ ಒಂಜಿ ಹೊಸ ಇಲ್ಲುಡು ಕುಲ್ಲುನಂಚಿತ್ತಿನ ಭಾಗ್ಯನೇ ಎಂಕ್ಲೆಗ್ ಇಜ್ಜಿಂದ ಪನ್ಪುನಂಚಿತ್ತಿನ ಆ ಕುಟುಂಬಗೂ ಇನಿ ನಿಜವಾದಲ ಒಂಜಿ ಪೊರ್ಲುದ ಅಕ್ಲೆಗ್ ಸಂತೋಷ ಆಯರ ಸಾಧ್ಯತೆ ಉಂಡು ದಾಯ ಬಂಡ ಈತ ಸೋಕುದ ಒಂಜಿ ಇಲ್ಲು ಕಟ್ಟದು ತನ್ನ 2 ಜೋಕುಲ್ನೊಟ್ಟಿಗೆ ಇಲ್ಲುಡು ನನ್ನ ದುಂಬುದ ದಿನಕ್ಕುಲಿಡು ಆ ದೇವರನ ಅನುಗ್ರಹಡು ಐಟ್ ಜೀವನ ಮಲ್ಪನಂಚಿತ್ತಿನ ಸೌಭಾಗ್ಯ ಅಕ್ಲೆಗಿನಿ ಆತನು ಆ ನಿಟ್ಟುಡು ಇನಿ ಈ ಇಲ್ಲುದ ನಿರ್ಮಾಣದ ಹಂತೊಡು ಈ ವಲಯ ಉಜಿರೆ ವಲಯ ನಂಡ್ಲ ಈ ಮುಂಡಾಜೆ ಗ್ರಾಮ ಸಮಿತಿ ದೈಟ್ಲ ಎಂಗ್ಲ ಪ್ರದೀಪಣ್ಣಿ ಆರ್ನ ಒಂಜಿ ಮುಖಂಡತ್ತೋಡು ಬಾರಿ ಪೊರ್ಲುದ ಇಲ್ಲದ ನಿರ್ಮಾಣ ಆತನು ಈ ನಿಟ್ಟುಡು ಇನಿ ಈ ಒಂಜಿ ಇಲ್ಲದ ನಿರ್ಮಾಣಗೂ ಕೈ ಜೋಡಿಸಾಯಿನಂಚಿತ್ತಿನ ಸಮಾಜದ ಮಾಂತ ಬಾಂಧವರಿಗಳ ನಮ್ಮ ಬೆಳ್ತಂಗಡಿ ಬಂಟರಾಯಣೆ ನಾಡವರ ಸಂಘದ ವತಿಡ್ದು ಹೃತ್ಪೂರ್ವಕ ಅಭಿನಂದನೆ ಕೊರ್ದು ಈ ಒಂಜಿ ಇಲ್ಲದ ನಿರ್ಮಾಣಗೂ ಕಾರಣಕರ್ತರಾನಂಚಿತ್ತಿನ ಶಶಿಧರ ಶೆಟ್ಟರಿಗೆ ನನಾತೆ ಇಂಚಿತ್ತಿನ ಬಡಪತ್ತದಗಳಿಗೆ ಇಲ್ಲು ಕಟ್ಟದು ಕೊರ್ಪುನಂಚಿತ್ತಿನ ಅಂಚಿನ ಬೇತೆ ಬೇತೆ ವಿಚಾರಲೆಡಿ ದುಂಬೋಪುನಂಚಿತ್ತಿನ ಸೌಭಾಗ್ಯನ ಆ ದೇವರು ಕರುಣಿಸಾವಡು ಪಂಡೊಂದು ಈ ಇಲ್ಲುಡು ನನ್ನ ದುಂಬುದ ದಿನಕ್ಕುಲಿಡು ಪೊರ್ಲುಡೆ ಜೀವನ ಮಲ್ಪುನಂಚಿತ್ತಿನ ಒಂಜಿ ಸೌಭಾಗ್ಯನ ಆ ದೇವರು ಕರುಣಿಸಾವಡು ಪಂಡದು ಈ ಪೊರ್ತುಗು ಪ್ರಾರ್ಥನೆ ದೇವರಡ ಮಗ ನಮ್ಮ ತಾಲೂಕುದ ಪೆರ್ಮೆ ಶ್ರೀ ಶಶಿಧರ್ ಶೆಟ್ಟರು ಬರೋಡ ಶಶಿಧರ್ ಶೆಟ್ಟರು ಅವ್ರನ್ನ ಅಮ್ಮ ಕಾಶಿ ಶೆಟ್ಟರನ್ನ ಒಂಜಿ ಸ್ಮರಣಾರ್ಥವಾದ ಭಾರಿ ಒಂಜಿ ಎಡ್ಡೆದ ಒಂಜಿ ಸಮಾಜಮುಖಿ ಚಟುವಟಿಕೆಯನ್ನು ಶುರುವಲ್ದೇರು ವಿಶೇಷವಾದ ಆರ್ಥಿಕ ಸವಾಲುಪ್ಪುನಂಚಿನ ಬಡಪತ್ತದ ಜನಕ್ಲೇನು ಕುರಿತು ಸಾವಂದು ಅಗಲೆಗೂ ಎಡ್ಡೆ ರೀತಿಯ ಸಹಾಯ ಮಲ್ತಂದುಲ್ಲೇರು ಬಹುಶಃ ಆರು ಕೊರ್ತಿನ ಈ ಒಂಜಿ ವಿಶೇಷ ಧನ ಸಹಾಯದ ಒಂಜಿ ಸಹಾಯಾರ್ಥವಾದ ಇನಿ ಮುಂಡಾಜೆ ಗ್ರಾಮದ ಈ ಮಂಜುಶ್ರೀ ನಗರಡು ರಮೇಶ್ ಶೆಟ್ಟರನ್ನ ಈ ಇಲ್ಲು ಪೊರ್ಲುಡು ಒಂಜಿ ಲಕ್ಕದು ಉಂತದುಂಡು ಇನ್ನಿತ ಒಂಜಿ ಈ ಎಡ್ಡೆ ದಿನತ ಎಡ್ಡೆ ಶುಭ ಸಂದರ್ಭಡು ಐತ ಒಂಜಿ ವಿಶೇಷವಾಯಿನ ಇಲ್ಲೊಕ್ಕೆಲ್ಲ ಆತಂಡು ಮಹಾಗಣಪತಿಗೆ ಒಂಜಿ ವಿಶೇಷವಾಯಿನಂಚಿನ ಹೋಮ ಹವನ ಪೂಜೆ ಪ್ರಾರ್ಥನೆಗಳನ್ನು ಪೂರ ಸಲ್ಲಿಸಾದು ಇತ್ತೆ ನಮ್ಮ ಬೆಳ್ತಂಗಡಿ ಬಂಟರ ಸಂಘದಾಗಲು ಉಜಿರೆ ವಲಯ ಸಮಿತಿದಾಗಲು ಅಂಚನೆ ಮುಂಡಾಜೆ ಗ್ರಾಮ ಸಮಿತಿದಾಗಲು ಮಾತೆರ್ಲ ಪದಾಧಿಕಾರಿಗಳು ಒಟ್ಟು ಸೇರ್ದು ಇನಿ ರಮೇಶ್ ಅಣ್ಣಗೂ ಈ ಇಲ್ಲನ್ನು ಬುಡ್ದು ಕೊರ್ಪಿನಂಚಿನ ಒಂಜಿ ವಿಶೇಷ ಕಾರ್ಯಕ್ರಮ ನಡತೊಂದುಂಡು ಈ ಸಂದರ್ಭಡು ಇತ್ತೆ ಪ್ರಕಾಶಣ್ಣೆ ಪಂಡಿಲಕ್ಕನೆ ಮಾನ್ಯ ಶಶಿಧರ ಶೆಟ್ಟರಿಗೂ ಅಂಚೆ ಅರ್ನ ಕುಟುಂಬ ವರ್ಗದ ಮಾತೆರೆಗ್ಲ ನಮ್ಮ ಮಾತೆರ್ಲ ಮೂಲು ಸೇರಿದಿನಗಲು ಬಹಳ ವಿಶೇಷವಾಯಿನಂಚಿನ ಒಂಜಿ ಸೊಲ್ಮೆನನ್ನು ಸಂದಾಯ ಮಲ್ತಂದುಲ್ಲ ವಿಶೇಷ ಕೃತಜ್ಞತೆಯನ್ನು ಅರೆಗೆ ಸಂದಾಯ ಮಲ್ತಂದುಲ್ಲ ಅರೆಡ್ದು ನನಾತು ಎಡ್ಡೆ ಅಭಿವೃದ್ಧಿ ಪರ ಚಟುವಟಿಕೆಗಳು ಬರಡು ಅಂದ್ಪಣದು ಈ ಸಂದರ್ಭಡು ಹಾರೈಕೆ ಮಲ್ತಂದು ವಿಶೇಷವಾದ ರಮೇಶ್ ಶೆಟ್ಟರಿಗ್ಲ ಅರ್ನ ಕುಟುಂಬದಾಗಲೆಗ್ಲ ಎಗ್ಲ ಮಾತೆರ್ಲ ಈ ಒಂಜಿ ಇಲ್ಲಡು ಅಗಲೆಗೆ ಎಡ್ಡೆ ವಾಸ್ತವ್ಯ ಅದು ಅಗಲೆಗೆ ಉತ್ತರೋತ್ತರವಾಯಿನ ಒಂಜಿ ಸಮೃದ್ಧಿ ಸುಖ ಶಾಂತಿ ನೆಮ್ಮದಿ ಪ್ರಾಪ್ತಿಯಾವಡು ಒಂದು ಪಡೆದು ದೇವರಡ ಪ್ರಾರ್ಥನೆ ಮಲ್ತಂದು ಶುಭ ಹಾರೈಕೆ ಮಲ್ತಂದುಲ್ಲ ಮಾತೆರೆಗ್ಲ ಎಡ್ಡವಾಡು ಸಂಘ ಬೆಳ್ತಂಗಡಿ ಉಜಿರೆ ವಲಯ ಬಂಟರ ಸಂಘ ಅಂಚನೆ ಮುಂಡಾಜೆ ಗ್ರಾಮ ಸಮಿತಿ ನೆತ್ತ ಆಶಯ ನಡಪುನಂಚಿತ್ನ ನಮ್ಮ ಶಶಿ ಅಣ್ಣನ ಇಂಚ ಕೋರಿಕೆ ತಮಕ ನಡಪುನಂಚಿತ ಆ ನಮ್ಮನ ನೆನಪು ಒಂಜಿ ಇಲ್ಲದೊಂಜಿ ಇನಿ ಕೆಲಸ ಒಂದೊಂದು ಬಾರಿ ಪೊರ್ಲುದ ಕೆಲಸ ಎಂದು ಪಂಡ ಶಶಿ ಅಣ್ಣೆ ಇನಿ ಆ ಒಂಜಿ ಇಲ್ಲಗ್ 2 ಲಕ್ಷ ಮುಖ ಕೊಡ್ತೇವೆ ಆಂಡ ಶಶಿ ಅಣ್ಣೆ ಕೊರ್ನ ಇಲ್ಲು ಇನಿ 9 ವಲಯಗಳ ಒರ್ಮ ಇಲ್ಲದ ವ್ಯವಸ್ಥೆ ಮಾಡ್ತದಿಲ್ಲ ಅವು ಭಾರಿ ಖುಷಿದ ವಿಚಾರ ಆಂಡ ಐತೊಟ್ಟಿಗೂ ನಮ್ಮ ಸುಮಾರು ಸೇವಾ ಸಂಸ್ಥೆಲ್ಲ ಮೊಟ್ಟಗುಲ್ಲ ಇನಿ ನಮ್ಮ ಐತೊಟ್ಟಿಗೂ ಕೈ ಜೋಡಿಸ ಸಂಸ್ಥೆಯಲ್ಲಿ ಬಂಡ ನಮ್ಮ ವಿಜಯ ಕ್ರೆಡಿಟ್ ಸೊಸೈಟಿಲ 25,000 ಕೊಡ್ಕೊಂಡು ಅಂಚನೆ ನಮ್ಮ ಕುಡ್ಲದ ಮಾತೃ ಸಂಘಲ 25,000 ಕೊಡ್ಕೊಂಡು ಐತೊಟ್ಟಿಗೂ ನಮ್ಮ ಪ್ರತಿಯೊಬ್ಬರಿ ದಾನಿಲ ಜಯಂತ್ ಶೆಟ್ಟಿ ಉಪ್ಪಡು ರಾಜು ಶೆಟ್ಟಿ ಉಪ್ಪಡು ಪ್ರಕಾಶ್ ಶೆಟ್ಟಿ ದೊಚ್ಚಿ ಒಪ್ಪಡು ಪ್ರತಿಯೊಬ್ಬರಿಲ್ಲ 5,000 ರೂಪಾಯಿ ಕೊಡ್ದು ಸಹಕಾರ ಕೊಡ್ತೇವೆ ಐತೊಟ್ಟಿಗೆ ಇನಿ ಆ ಒಂಜಿ 11 ಲಕ್ಷ ರೂಪಾಯಿ ಒಂಜಿ ಇಲ್ಲ ಗಾವಡು ಬಂದಾಗ ಎಲ್ಲೇ ವಿಚಾರದ ದಯದ ಬಂಡ ಇನಿ 2 ಲಕ್ಷ ಐತೊಟ್ಟು ಸೇರಿ ನಂಚಿದ 3 ಲಕ್ಷ ರೂಪಾಯಿ ಆಂಡಲ್ಲ ಬಾಕಿದ ದುಡ್ಡು ಒಟ್ಟು ಮಲ್ಪುನ ಬಾರಿ ಬಲ್ಲ ವಿಶೇಷ ಆ ಮಲ್ಲ ಕ್ರೆಡಿಟ್ ನಮ್ಮ ಮೇರೆಗೆ ನಮ್ಮ ಮುಂಡಾಜೆ ಗ್ರಾಮ ಸಮಿತಿ ಅಧ್ಯಕ್ಷರು ಪ್ರದೀಪ್ ಶೆಟ್ಟರ್ ದಯದ ಬಂಡ ಇನಿ ಒಂಜಿ ಪ್ರತಿ ಒಂಜಿ ಸಂಘ ಸಂಸ್ಥೆ ಇಡ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡ ಆಂಡ ಅವು ಬಾರಿ ಬಂಗ ದೇವನ ಪಲ್ಪೆರ ನಂಗೆ ಸುಲಭ ಆಂಡ ಮಾತೆರೆಲ್ಲ ಒಟ್ಟು ಪಾಡೊಂದು
ದಯಂದು ಪಂಡ ಇನಿ ನಮ್ಮ ಬಂಟರ ಸಂಘ ದಾದಾತ್ರ ಬಂದಾಗ ನಮ್ಮ ದುಡ್ಡುಗು ಲೆಪ್ಪುನಾಗ ನಮ್ಮ ಸಂಘದ ಪಿರಜಾರು ದಯಂದು ಪಂಡ ಅಕ್ಕಳು ನಮ್ಮ ಸಂಘ ಲೆಪ್ಪೇರು ನಮ್ಮ ದುಡ್ಡು ಬಲ್ಪೇರು ಆಂಡ ಇನಿ ಒಂದು ನಮ್ಮ ಸ್ವಜಾತಿ ಸಂಘದ ಒಂದು ಇಲ್ಲು ಇನ್ನು ನಮ್ಮ ತೋಂದಿಲ್ಲ ಪೋಯ್ಸರ್ತಿ ಮುಂದೆ ಪುರುಷೋತ್ತಮ ಶೆಟ್ಟನ ನೇತೃತ್ವಡು ಒಂದು ಮುಂದಾಜಿಡು ಬಾರಿ ಹೋಗೋದು ಇಲ್ಲ ಆತನು ಆಂಡ ಈ ಸರ್ತಿ ಅಕ್ಕಳು ಅವೇನೆಲ್ಲ ಐತೊಟ್ಟಿಗೆ ಮಾತು ದಾನಿಗೆ ಸೇರಿದ್ದಾರೆ ಆಂಡ ಇನ್ನು ಐತೊಟ್ಟಿಗೂ ಇನ್ನು ಮುಂದಾಜಿದ ಅಕ್ಕಳು ಶಕ್ತಿ ನಮ್ಮ ಮಾತೃಶ್ರೀ ನಮ್ಮ ಮೇರ ಸಸ್ಯಣ್ಣನ ಅಮ್ಮನ ಮುಖಾಂತರ ಒಂದು ಇಲ್ಲಿ ಮಲ್ತೇರು ಮಾರಿಶೋಕದ ವಿಚಾರ ದಯಂತ ಪಂಡ ಪ್ರತಿಯೊರನ್ನ ಒಟ್ಟು ಬಾರದು ಆ ಪ್ರದೀಪ್ ಶೆಟ್ಟನ ಒಂದು ಎಲ್ಲೇ ವಿಚಾರ ಪನ್ನೊಂದು ಖುಷಿ ಆಗ್ಬೋದು ದಯಂತ ಪಂಡ ಆರು ಪಾತ್ರನಂಗ ಬಾರಿ ಒಂದು ಸೌಮ್ಯ ಸ್ವರೂಪದ ವ್ಯಕ್ತಿ ಇನ್ನು ಮಾತಾಡಲ್ಲ ಬಾರಿ ಪೊರ್ಲುಡು ಇನ್ನು ಎಂಕು ಯಾನಿ ದಾರದ ಬಾಕಿಲಿ ಕೊರೋನಾ ಸಮೇತ ಆರು ಒಂದು ಕೇಂದ್ರಾಗಲ್ಲ ಬಾರಿ ಪೊರ್ಲುಡು ಅಣ್ಣ ಎಂಕೊಂಜಿ ದಾರದ ಕೊರ್ಪಾರ ಆತನ ಬಾಕಿಲಿ ಕೊರ್ಪಾರ ಆತನ ಪ್ರತಿಯೊರೆಲ್ಲ ಒಂಜಿ ಸೊತ್ತು ಕೇಂದ್ರಾಗ ಅವನ ಬಾರಿ ನಾಜುಕಾದಕ್ಕೆ ಏನದು ಇನ್ನು ಸಮಾಜದ ಮಾತಾಡಲ್ಲ ಒಟ್ಟು ಪಾಡ್ದು ಇನ್ನು ಈತು ಶೋಕದ ಇಲ್ಲನ್ನು ನಿರ್ಮಾಣ ಮಲ್ತೇರು ರಮೇಶ್ ಶೆಟ್ಟರಿಗೆ ಆರ್ನೊಂಜಿ ಇಂಚಿನ ತುಂಬದ ಕನಸಿತ್ತಂದ ಆ ಕನಸು ನನಸು ಮಲ್ತೇರು ಐಕೆ ಮಾತ ನಮ್ಮ ಇನಿ ಉಜಿರೆ ವಲಯದ ಬಂಟರ ಸಂಘ ಅಧ್ಯಕ್ಷರು ಉಪ್ಪಡು ಐತೆ ಪದಾಧಿಕಾರುలు ಉಪ್ಪಡು ಮುಂಡಾಜೆ ಗ್ರಾಮದ ಅಧ್ಯಕ್ಷರ ಪದಾಧಿಕಾರುలు ಉಪ್ಪಡು ಬೆಳ್ತಂಗಡಿ ಬಂಟ ಸಂಘದ ಅಧ್ಯಕ್ಷ ಪದಾಧಿಕಾರುలు ಮಾತರಲ್ಲ ನೆಟ್ಟು ಸಹಕಾರ ಉಂಡು ನನಾತ್ಮಲ್ಲ ಸೇವೆ ಮಲ್ಪಂಚಿದ್ದ ಶಕ್ತಿ ಮಾತ್ರೆಗಳ ಕೊರಡು ಪಣ್ಣೊಂದು ನಾನು ದೇವರು ನಟ್ಟೊಂದು ಇನ್ನೆರಡು ಮಾತಾಡುದು ಈ ಬಂಟರ ಸಂಘದ ಗೌರವ ಮಾರ್ಗದರ್ಶಕರಾದಂಥ ಉದ್ಯಮಿಗಳು ಬರೋಡದ ಶಶಿಧರ್ ಶೆಟ್ಟಿ ನವಶಕ್ತಿ ಇವರ ಒಂದು ಕಲ್ಪನೆಯಂತೆ ಅವರ ಮಾತೃಶ್ರೀಯವರಾದಂಥ ಕಾಶಿ ಅಮ್ಮನವರ ಸ್ಮರಣಾರ್ಥವಾಗಿ ಕಾಶಿ ವಸತಿ ಯೋಜನೆ ಸಹಾಯ ಹಸ್ತ ಎನ್ನುವ ಒಂದು ವಾಕ್ಯದೊಂದಿಗೆ ಬಂಟರ ಸಂಘ ಬೆಳ್ತಂಗಡಿ ಹಾಗೂ ಬಂಟರ ವಲಯ ಸಮಿತಿ ಉಜಿರೆ ಬಂಟರ ಗ್ರಾಮ ಸಮಿತಿ ಮುಂಡಾಜೆ ಇವರ ನೇತೃತ್ವದಲ್ಲಿ ಅದೇ ರೀತಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಗುರಾಯಿನಕೆರೆ ಬಂಟರ ಮಾತೃ ಸಂಘ ಮಂಗಳೂರು ಇವರ ಸಹಕಾರದೊಂದಿಗೆ ಇಂದು ಈ ಮನೆಯನ್ನು ಹಸ್ತಾಂತರವನ್ನು ಮಾಡಿದ್ದೇವೆ. ಅದೇ ರೀತಿ ಈ ಮನೆಗೆ ಯಾರೆಲ್ಲ ದಾನಿಗಳು ಸಹಕಾರ ನೀಡಿದ್ದಾರೆ ಅವರೆಲ್ಲರಿಗೂ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಇದಕ್ಕೆ ದೊಡ್ಡ ಮಟ್ಟದ ದಾನಿಯಾಗಿ ಸಹಕಾರ ನೀಡಿದವರು ನಮ್ಮ ದುರ್ಗಾ ವುಡ್ ಇಂಡಸ್ಟ್ರೀಸ್ ಉಜಿರೆಯ ಮಾಲಕರಾದ ಉಮೇಶ್ ಶೆಟ್ಟಿ ಅವರನ್ನು ನೆನಪಿಸುವ. ಯಾಕಂದರೆ ಈ ಮನೆಗೆ ಮುಖದ್ವಾರ ಹಾಗೂ ಬಾಗಿಲನ್ನು ನಮಗೆ ಉಚಿತವಾಗಿ ಮಾಡಿಕೊಟ್ಟಿರುತ್ತೆ. ಅದೇ ರೀತಿ ಎಲ್ಲ ವಲಯಗಳಲ್ಲಿ ಆಗುತ್ತಿರುವಂಥ ಎಲ್ಲ ಮನೆಗಳಿಗೂ 9 ಮನೆಗಳಿಗೂ ಈ ಬಾಗಿಲು ಮತ್ತು ದ್ವಾರದ ಕೊಡುಗೆ ನೀಡ್ತೇನೆ ಅಂತ ಹೇಳಿದ್ದಾರೆ. ಅದೇ ರೀತಿ ನಮ್ಮ ಈಗಾಗಲೇ ಒಂದು ಮನೆ ಆಗಿದೆ, ಇನ್ನು ಉಳಿದ 8 ವಲಯಗಳಲ್ಲಿ ಈ ಮನೆ ಕಾರ್ಯ ನಡೀತಾ ಉಂಟು. ಬರುವ ವಾರದಲ್ಲಿ 8ನೇ ತಾರೀಕಿಗೆ ಕೊಕ್ರಾಡಿ ಗ್ರಾಮದ ಒಂದು ಮನೆಯ ಗೃಹ ಪ್ರವೇಶ ಹಸ್ತಾಂತರ ಕಾರ್ಯಕ್ರಮ ನಡೆಯಲಿಕ್ಕೆ ಉಂಟು. ನಿಜವಾಗಲೂ ಈ ಮನೆಯ ಗೃಹ ಪ್ರವೇಶಕ್ಕೆ ನಮ್ಮ ಮಾರ್ಗದರ್ಶಕರಾದಂಥ ಶಶಿಧರ್ ಶೆಟ್ಟಿ ಅವರು ಬರಬೇಕಿದ್ದು ಅವರ ಕಾರ್ಯ ಒತ್ತಡದಿಂದ ಬರಲಿಕ್ಕಾಗಲಿಲ್ಲ. ಆದರೂ ಇಂದು ಬೆಳಿಗ್ಗೆ ಫೋನ್ ಮಾಡಿ ಇಲ್ಲಿ ಎಲ್ಲ ವಿಷಯಗಳನ್ನು ತಿಳ್ಕೊಂಡ್ರು. ಅದೇ ರೀತಿ ಅಚ್ಚುಕಟ್ಟಾಗಿ ಮನೆಯನ್ನು ಬಿಟ್ಟುಕೊಡಿ ಅಂತ ಹೇಳಿದ್ದಾರೆ. ಹಾಗೆ ಎಲ್ಲ ನಮ್ಮ ಬಂಟರ ಸಂಘದ ಹಿರಿಯರು ಈ ಕಾರ್ಯಕ್ರಮ ಆಗಮಿಸಿದ್ದಾರೆ. ಬಹಳ ಸಂತೋಷದ ವಿಷಯ. ಯಾಕಂದರೆ ಮಹಿಳಾ ಸಂಘ ಆಗಲಿ, ಯುವ ವಿಭಾಗ ಎಲ್ಲ ಅಧ್ಯಕ್ಷರು ಪದಾಧಿಕಾರಿಗಳು ಈ ಕಾರ್ಯಕ್ರಮ ಆಗಮಿಸಿ, ಅದೇ ರೀತಿ ವಲಯ ಸಮಿತಿಯ ಪದಾಧಿಕಾರಿಗಳು ಹಾಗೂ ಗ್ರಾಮ ಸಮಿತಿ ಎಲ್ಲ ಮುತುವರ್ಜಿಯಿಂದ ಈ ಕಾರ್ಯಕ್ರಮವನ್ನು ಈ ಮನೆಯನ್ನು ಅಚ್ಚುಕಟ್ಟಾಗಿ ನಿರ್ವಹಿಸಿದೆ. ಅದರಲ್ಲಿ ಮುಖ್ಯವಾಗಿ ಹೇಳಬೇಕಂದ್ರೆ ಪ್ರದೀಪ್ ಶೆಟ್ಟಿ ಮತ್ತು ಅವರ ಪದಾಧಿಕಾರಿಗಳು ಎಲ್ಲ ತಂಡದವರು ಈ ಮನೆಗೆ ಬಹಳ ದಿನಗಳಿಂದ ಹಗಲಿರುಳು ಶ್ರಮಿಸಿದ್ದಾರೆ. ಹಾಗಾಗಿ ಮನೆ ಅಚ್ಚುಕಟ್ಟಾಗಿ ಆಗಿದೆ ಅಂತ ಹೇಳಿ ಸಂತೋಷ ಪಡ್ತಾ ಇದಕ್ಕೆ ಎಲ್ಲ ಯಾರೆಲ್ಲ ಸಹಕಾರ ನೀಡಿದ್ದಾರೆ ಅವರೆಲ್ಲರಿಗೂ ಅಭಿನಂದನೆಯನ್ನು ಸಲ್ಲಿಸ್ತಾ, ಅದೇ ರೀತಿ ಮುಂದಿನ ದಿನಗಳಲ್ಲಿ ಸಹ ಬಂಟರ ಸಂಘದಲ್ಲಿ ಇನ್ನಷ್ಟು ಸೇವಾ ಕಾರ್ಯಕ್ರಮ ನಡೀಲಿಕ್ಕೆ, ಯಾಕಂದರೆ ನಮ್ಮ ಗೌರವ ಮಾರ್ಗದರ್ಶಕರು ಹೇಳ್ತಾ ಇದ್ದಾರೆ, ಯಾರು ಕಟ್ಟ ಕಡೆಯಲ್ಲಿರುವಂಥ ವ್ಯಕ್ತಿಯನ್ನು ನಮ್ಮ ಬಂಟರ ಸಂಘದ ಒಂದು ಅಡಿಗೆ ತರಬೇಕು, ಅವರನ್ನು ಹಿಂದೆ ಬಿಡಬಾರ್ದು ಅಂತ ಉದ್ದೇಶವನ್ನು ಇಟ್ಟುಕೊಂಡು ಸೇವಾ ಯೋಜನೆಗಳು ನಿರಂತರವಾಗಿ ನಡೀಬೇಕಂತ ಅವರು ಕೆಲವು ಮಾರ್ಗದರ್ಶನ ನೀಡಿದ್ದಾರೆ. ಅದೇ ರೀತಿ ಮುಂದಿನ ದಿನಗಳಲ್ಲಿ ನಮ್ಮ ನೂತನ ಅಧ್ಯಕ್ಷರ ಆಯ್ಕೆಯಾಗಿ ಬರಲಿಕ್ಕಿದ್ದಾರೆ. ಯಾರ ಅಧ್ಯಕ್ಷರು ಬಂದರೂ ಅವರಿಗೆ ಸಹಕಾರ ನೀಡುತ್ತೆ ಅಂತ ಹೇಳಿದ್ದಾರೆ. ಅದೇ ರೀತಿ ಇಲ್ಲಿಂದಲೇ ಶಶಿಧರ್ ಶೆಟ್ಟಿ ಕುಟುಂಬದವರಿಗೂ ಎಲ್ಲ ಬಂಟರ ಸಂಘದ ಪರವಾಗಿ ಪ್ರೀತಿಪೂರ್ವಕದ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಅವಕಾಶವಾಗಿ ವಂದನೆಗಳು. ನಾಡವರ ಮಾತೃ ಸಂಘ ಬೆಳ್ತಂಗಡಿ ಮುಂಡಾಜೆ ಬಂಟರ ಗ್ರಾಮ ಸಮಿತಿ ಉಜಿರೆ ವಲಯ ಸಮಿತಿ ನೆತ್ತ ಒಂಜಿ ಆಶಯ ನಮ್ಮ ಬಂಟರ ಸಮಾಜಕ್ಕೆ ಒಂಜಿ ಪ್ರೇರಕ ಶಕ್ತಿ ಎಂಕ್ಲೆನ ಮಾತೆರ್ನ ಪೆರ್ಮೆ ಶಶಿಧರ್ ಶೆಟ್ಟಿ ನವಶಕ್ತಿ ಮೇರನ ಒಂಜಿ ಮಾರ್ಗದರ್ಶನ ಬೊಕ್ಕ ಅಂಚನೆ ಉದಾರ ಹಸ್ತಡು ಆರ್ನ ಮಾತೃಶ್ರೀ ಕಾಶಿ ಅಮ್ಮನ ಒಂಜಿ ಸ್ಮರಣೆಡು ಲೋಕಾರ್ಪಣೆ ಮಂಚಿನ ಕಾಶಿ ಸದನ ಈ ಮುಂಡಾಜೆ ಗ್ರಾಮ ಸಮಿತಿ ಇನಿ ಲೋಕಾರ್ಪಣೆ ಆತಂಡೆ ಬಂಟ ಸಮಾಜದ ಕಟ್ಟಕಡೆತ ವ್ಯಕ್ತಿಗಳ ಒಂಜಿ ಸಹಾಯಸ್ತ ಆವಡು ಅಕ್ಲು ಈ ಸಮಾಜಡು ಮುಂದೆ ದುಮ್ಮು ಬರಡು ಪನ್ಪನಂಜಿ ಉದಾರ ಒಂಜಿ ಮಾಮಲ್ಲ ಒಂಜಿ ಪ್ರೇರಣೆ ಆದಿದ್ದು ನಮ್ಮ ಶಶಿಧರ್ ಶೆಟ್ಟಿ ಬರೋಡ ಮೇರೆ ಒಂಜಿ ನಮ್ಮ ಬೆಳ್ತಂಗಡಿ ತಾಲೂಕದ ಒರಂಬ ವಲಯಗಳ ಒಂಜೊಂಜಿ ವಸತಿ ಯೋಜನೆದ ಮುಖಾಂತರ ಒರಂಬ ಇಲ್ಲಿನ ನಮ್ಮ ಬಂಟ ಸಮಾಜದ ಮುಖಾಂತರ ಕೊರಂದುಲ್ಲ ಐಟ್ ನಮ್ಮ ಮಲ್ಲ ಕೊಡುಗೆ ಆದ ನಮ್ಮ ಶಶಿಧರ್ ಶೆಟ್ಟಿ ಮಾತಾ ವಲಯಗಳ ಒಂಜಿ ಆರ್ನ ಅಮ್ಮನ ಸ್ಮರಣೆಡು ಒಂಜಿ ಇಲ್ಲಿ ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ನಾವು ಪೂರ ಮಲ್ತೊಂದುಲ್ಲೇರು. ಈ ಒಂಜಿ ಮುಂಡಾಜೆಡಿನ ರಮೇಶ್ ಶೆಟ್ಟರ್ನ ಈ ಒಂಜಿ ಇಲ್ಲಿಡು
ಇನಿ ಒಕ್ಕಿಲಾತಂಡು ನೆಕ್ ಈ ಇಲ್ಲಡ್ ಅಕ್ಲೆಗ್ ಒಂಜಾತ್ ಸೌಭಾಗ್ಯ ಒದಗಡ್ ಅಂಚನೆ ನಮ್ಮ ಶಶಿ ನವಶಕ್ತಿಗಳ ಶಕ್ತಿ ಬೆರೆಗ್ಲ ದೇವರು ಆಯುರಾರೋಗ್ಯ ಸಕಲ ಸೌಭಾಗ್ಯನ ಕೊರಡು ಕರುಣಿಸಾವಡ್ ನೆಟ್ ಕೈ ಜೋಡಿಸೈನ ಉಜಿರೆ ಗ್ರಾಮ ಸಮಿತಿದ ಪ್ರದೀಪ್ ಶೆಟ್ಟಿ ಅಂಜನೆ ಬಂಟ ಸಮಾಜದ ಮಾತೆರೆಗ್ಲ ಒಂದೇ ಪಾತ್ರೆಡ್ ಸೊನ್ಮೆನ ಸಂದಾಯಿತ ಮಲ್ತಂದು ನೆಟ್ ಇಲ್ಲಡ್ ಒಂಜಾತ ಸುಖ ಸಮೃದ್ಧಿ ನೆಲೆಯೂರಡ ಪಂಡದ ಆಶಯನ ವ್ಯಕ್ತಪಡಿಸಾಂದಿಲ್ಲ. ಓಂ ಶ್ರೀ ಜನಾರ್ದನಾಯ ನಮಃ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಮುಂಡಾಜೆ ಪರಶುರಾಮ ದೇವರನ್ನು ಮನಸಾರೆ ಎನ್ನೊಂದು, ಗುಂಡದ ಮೂರ್ತಿಗಳ ದೇವರನ್ನು ಮನಸಾರೆ ಎನ್ನೊಂದು, ನಮ್ಮನ ನಮ್ಮಿಂಚಿ ಆರಾಧನೆ ಮಲ್ಪರಂಜಿತನ ಕಟೀಲು ದುರ್ಗಾ ಪರಮೇಶ್ವರಿಯಮ್ಮನ ಅಂಚನೆ ಪುಳಲಿ ರಾಜರಾಜೇಶ್ವರಮ್ಮನ ಈ ಸಂದರ್ಭವನ್ನು ಆಕಲಿನ ಮನಸಾರೆ ವಂದಿಸ ಒಂದು ಬಂಟರ ಯಾನೆ ನಾಡವರ ಸಂಘ ಬೆಳ್ತಂಗಡಿ ಅಂಚನೆ ಉಜಿರೆ ವಲಯ ಬಂಟರ ಸಂಘ ಅಂಚನೆ ಮುಂಡಾಜೆ ಗ್ರಾಮ ಸಮಿತಿದ ಒತ್ತಿಡಿದು ಅಂಚನೆ ಕೊಡುಗೈ ದಾನಿ ಸಮಾಜ ಸೇವಕರು ಸಮಾಜ ಚಿಂತಕರು ನಮಕ್ ಮಾತ ಆದಿತ್ಯನ ಗೌರವಾನ್ವಿತ ಶ್ರೀ ಶಶಿಧರ ಶೆಟ್ಟಿ ನವಶಕ್ತಿ ಬರೋಡ ಅಂಬೇರ್ನ ಅಪ್ಪನ ಪುದಡ್ ಕೊರ್ಪುರಂಚಿತಿನ ಕಾಶಿ ಸದನದ ಈ ಒಂಜಿ ಇಲ್ಲೊಕ್ಕಿಲ್ದ ಈ ಸಂದರ್ಭಡು ಎರಡು ಪಾತ್ರ ಬಾರಿ ಸಂತೋಷ ಒಂದುಂಡು. ಶಶಣ್ಣೆ ಮನಸ್ಸು ಮಲ್ತನ ದಾಲ ಮಲ್ಪಲ್ಲಿ ಮಲ್ಪನೆಗೆ ಒಂದು ಉದಾಹರಣೆ ಎಂಕಲ ಒರ್ಂಬ ವಲಯಡ್ ಇನಿ ಸುರೂತ ಇಲ್ಲೊಕ್ಕೆಲ್ಲ ಎಂಗ್ಲ ಉಜಿರೆ ವಲಯ ಬಂಟ ಸಂಗಡ ನೇತೃತ್ವ ನಡೆದು ಬಂದ್ರೆ ಬಾರಿ ಸಂತೋಷ ಒಂದುಂಡು. ನೆಕ್ ಮಸ್ತ್ ಜನ ಕೈ ಸಹಾಯ ಕೊಡ್ತಿರು, ಮಸ್ತ್ ಜನ ಸಹಕಾರ ದಾನಿಲು ಕೊಡ್ತಿರು. ಉಮೇಶ್ ಅಂಡೆ ಒಂಜಿ ಮಲ್ಲ ಒಂಜಿ ದಾರಂದ ಅಂಚನೆ ಬಾಕಿಲು ಅಂಚನೆ ಮಸ್ತ್ ಜನ ದಾನಿಲ್ಲ ಈ ಒಂಜಿ ಎಂಕ್ಲಿಗೆ ಸಹಕಾರ ಕೊಡ್ತಿರು ಬಂದ್ರೆ ಏನು ಸಂತೋಷ ಪಡೋದಿಲ್ಲ. ಸಮಾಜಡು ಮಸ್ತ್ ಜನ ದುಡ್ಡಿತ್ತನಲ್ಲ ಕೊರ್ಪುಣಗಳು ಕೇವಲ ಒಂದೇ ಜನ ಮಾತ್ರ ಅಂಡ ಶಶಣ್ಣೆ ಎಂಗ್ಲು ಪಂಡಿ ಕೂಡ್ಲೆ ಏತ್ ನಿಕ್ಲೆ ಖರ್ಚಾಪಡು ಎಂಜಿನ ಸಹಕಾರ ಬೋರ್ಡ್ ಪಂಡದು ಶುರು ಕಾದು 2 ಲಕ್ಷ 6 ಅಪ್ಪನ ಪುದಾಡು ಕೊಡ್ತನವು ಬಾರಿ ಒಂಜಿ ಎಂಗ್ಲಿಗೆ ಪೆರ್ಮೆದ ವಿಷಯ ಪಂಡ್ರೆ ಏನು ಸಂತೋಷ ಪಡೋದಿಲ್ಲ. ಉಜಿರೆ ವಲಯಡು ಒಂದು ಎಂಗ್ಲ ರಡ್ನೆ ಇಲ್ಲು ಒಂಜಿ ಗುಣವತಿ ಅಮ್ಮಗ್ ಅಂಚನೆ ಇಂದು ಸುಂದರಿ ಅಮ್ಮನಕ್ಲಿಗೆ ರಮೇಶ್ ಶೆಟ್ಟಿ ಇಲ್ಲಿ ಕಟ್ಟದ ಕೊರ್ಪುಣವು ಎಂಗ್ಲ ಒಂಜಿ ಭಾಗ್ಯ ಪಣಂದು ಪಂಡ್ರೆ ಬಾರಿ ಸಂತೋಷ ಪಡೋದಿಲ್ಲ. ಈ ಸಮಾಜ ಬಾಂಧವ್ರನ್ನ ಈ ಒಂಜಿ ಉದಾರವಾದ ಮನಸ್ಸು ದಾನುಡು ಎಂಗ್ಲಿಗೆ ಈ ಒಂಜಿ ಶೋಕದ ಇರುವನ್ನು ಕಟ್ಟವರ ಅವಕಾಶ ಮರ್ತು ಕೊಡ್ತೀರಿ. ನಿಕ್ ಸಹಕಾರ ಕೊರ್ನಿ ಮಾತ ದಾನಿಲೆಗ್ಲ ಉಜಿರೆ ವಲಯ ಬಂಟರ ಸಂಘ ಅಂಜನೆ ಮುಂಡಾಜೆ ಗ್ರಾಮ ಸಮಿತಿ ಪರವಾದ ಉಡಲ ಸೊಲ್ಮೆ ಸಂದವರ ಸಂತೋಷ ಪಡೋದಿಲ್ಲ ಮಾತೆರಲು ಸೊಲ್ಮೆಲು.